ಹಾಯ್ ನೆಂಚಲ್ಲ ಅನ್ನದ ಇನ್ನೆಂತಲೇ ಕಾಂಡ ವಿಡಿಯೋ ಮಂತಂದಿಲ್ಲ ನಾನು ಬೇಗ ಬೇಗ ಬೇಲೆ ಮಂತೇನೆ ದಾದ ಪಂಡ ಬಿಗ್ ಬಾಸ್ ತೀಯರೆ ನಾನು ನೇಪಾಳ ರಾತ್ರಿ ಬಿಗ್ ಬಾಸ್ ತೂಪಿದ್ವಿ ರಾತ್ರಿ ಪಂಡ ಲೇಟ್ ಆದ ಸ್ಟಾರ್ಟ್ ಆಗ್ನದೆ ಎಂಕಲ ಆಟ ಕೊಟ್ಟು ಬರೋಕೊಂಡಿದ್ದ ಅಂಚಾದ ಕಾಂಡ ಬಿಗ್ ಬಾಸ್ ತೂಪೆ ಅಂಚಾದ ಇನ್ನು ತುಲೆ ತುಂಬ ಬೇಗ ಬೇಗ ಬೇಲೆ ಮಂತೆ ತುಲೆ ನಾನು ಒಂದು ಬಟಾಟೆದ ಒಂದು ಉಪ್ಪು ಕರಿಲತ್ತು ಒಂದುಲತ್ತು ಕಾಲಿಂದ ಮಂತದ್ದು ನೀರು ಮಂತನೆ ಪಂಡ ಉಪ್ಪು ಗೊಂಚೂರು ಎಡ್ಡೆ ಹಾಕೊಂಡು ಮಸ್ತ್ ಎಡ್ಡೆ ಹಾಕೊಂಡು ದಾಯ ಪಂಡ ನಮ್ಮ ಅದಕ್ಕೆ ಟೊಮೆಟೊ ಪೂರ ಮಸ್ತ್ ಪಾಡೋಡು ಒಂದು ಎರಡು ಟೊಮೆಟೊ ಅಂಡೆಲ್ಲ ಪಾಡೋಡು ಅಂಚ ವನಸ್ ಮಂತಾರೆ ಮಸ್ತ್ ಎಡ್ಡೆ ಹಾಕೊಂಡು ನಾವು ಒಂಚೂರು ಪುಲ್ಪಾನಾಗ ಒಂಚೂರು ರಸ ನೀರು ಪ್ರದಿಯಿಂದ ಮಸ್ತ್ ಎಡ್ಡೆ ಹಾಕೊಂಡು ಚಾನದು ಲೆಪ್ಪಿದೆ ಬೇಗ ಒಂದು ಮಂತದ ಪೂರ ಸ್ಟಾರ್ಟ್ ಆಗ್ತದೆ ಅನ್ನ ಬಿಗ್ ಬಾಸ್ ಪಾವೆ ರಾಕ್ಷಸರಿಗೆ ನಾನು ಸಪೋರ್ಟ್ ಮಾಡಲ್ಲ. ಅವರು ಚೆನ್ನಾಗಿ ರಾಕ್ಷಸಿ ಇದ್ರೆ ನಾನು ಅವರ ಕಾರು ಕೂಡ ರಕ್ಷತಲೆ ಬಿಗ್ ಬಾಸ್ ಪಾತಿರಲ್ಲ ಅಂಚಿತ್ತೆ ತೀಯರ್ ಫುಲ್ಲು ನಾಡು ಪೂರ ಬೇಲೆ ಅದು ಮತ್ತೆ ಬಿಗ್ ಬಾಸ್ ತೀಯರ್ ರೇಪಲಂಜ ನಾನು ಕಾಂಡನೆ ಐತೆ ಬಿಗ್ ಬಾಸ್ ತಗೊಂಡು ರಾತ್ರಿ ಬಿಗ್ ಬಾಸ್ ತಗೋತಿ ರಾತ್ರಿ ಮಸ್ತ್ ಲೇಟ್ ಆಗಿ ಬಿಗ್ ಬಾಸ್ ತಗೋತಿ ಅಂಚ ತೂಕನ್ನ ಒಂಜಿ ಬಿಗ್ ಬಾಸ್ ತೂದು ಬೊಕ್ಕೊಂಜಿ ಚೂರು ಬೇಲೆ ಉಂಡು ಪುಲ್ಲಾರ ಉಂಡು ಎನ್ನ ಮಮ್ಮಿ ಬೈದೆ ಅಂತೇಳಿ ಅದೇ ಸಪ್ರಾತ ಈಗ ತೋರ ಎನ್ನ ಅಮ್ಮ ತೋರ ಮನ್ಪುರಿಗೆ ಅಂದೇ ಅಮ್ಮ ಇರು ಮಸ್ತ್ ಸಪ್ರದಾ ಇರು ಅನಸ ಅಂತಿದ್ದಾರ ಮಸ್ತ್ ಜನ ಕೇಳು ದಾಯಿ ಉಂಟುಜಾರ ದಾಯಿ ಒಂದೊಂದು ದಾಲೇಜಿ ಇರಗ್ ಕೋರಿ ಆವಡಿಗೆ ಇನಿವಂತ ಕೋರಿ ಆವಡಿಗೆ ಇರಗ್ ಕೋರಿ ಆವಡಿಗೆ ಉಣಿಯಾರ ಅಂದೆ ఒక కోరి ದಿನ ಕೋಡೆ ಹೋಗ್ತೀನಿ ಅಮ್ಮನಂದ ಅಮ್ಮನ ತೂಲೆ ಉಂಟಲೆ ತುಗೆ ಉಂಟಲೆ ಅಮ್ಮ ಅಂದೆ ಅಮ್ಮನ ಎಲ್ಕೊಟೆ ಹೋಗುಂಟಲೆ ಇದು ಎಲ್ಕೊಟೆ ಹೋಗುಂಟಲೆ ಅಮ್ಮ ಎಂಗ್ಲೆ ಮ್ಯಾಗಿ ಅಂತಾರ ಪರ ಮ್ಯಾಗಿ ತಗನ ಪಾವೆ ಮಂತಾರಲ್ಲ ದೊಡ್ಡ ಏನ್ ಪಂದರ್ ಪೆಂಚಾನ್ ಏನ್ 15 ರೂಪಾಯಿ ಆಪನ ಅತೀರ್ ಮಂತರ್ಲಿ ಬಲೆಗೆ ಇರಡ ಪನ್ ಪೆಂಚಾನ್